ಹಲೋ ಫ್ರೆಂಡ್ಸ್ ಎಂಚೊಲ್ಲರು ಮಾತೆಲ್ಲ ಮಸ್ತ್ ಸಮಯದ ಬೊಕ್ಕ ವೀಡಿಯೋ ಪಾಡ್ನ ಒಂದು ಚಾನ್ಸ್ ತಿಕೊಂಡು ಅವಳ ಊರಿಗೆ ಬರ್ತದೆ ಕೋಡೆ ಊರಿಗೆ ಬರ್ತದೆ ಇನಿ ಸುರುತ್ತ ಪೊಲಲಿ ವಿಸಿಟ್. ಸೊ ಜಾತ್ರೆ ಪೂರ ಕೋಡೆ ಮುಗಿದುಂಡು ಇನಿ ಕೊಡಮಣಿತಾಯ ದೈವದ ಕೋಲ ಉಂಡು. ಸೊ ಈ ವಿಡಿಯೋನು ಕಡೆ ಮುಟ್ಟ ತೂದು ಸಪೋರ್ಟ್ ಮಾಡ್ಲಿ. ದೇವಸ್ಥಾನ ಬೊಕ್ಕ ಜಾತ್ರೆದ ಸಂತೆ ಪುರ ಏತುಂಡು ಅವೆನ್ ತೋಜ್ಪಾವೆ. ಸೊ ದೇವಸ್ಥಾನದ ಉಲಾಯಿಡ್ದು ವಿಡಿಯೋ ಮನ್ಪರೆ ಅಲೌಡ್ ಇಜ್ಜಿ ಅವು ಆಲ್ರೆಡಿ ಬೋರ್ಡ್ಲ ಪಾಡ್ದೇರು ಬೊಕ್ಕ ಸೆಕ್ಯೂರಿಟಿ ಲ ಪಂಡೇರು ಅಂಚ ಏತ ಆಪುಂಡು ಅಲ್ಪ ಮುಳ್ಪರ್ದೆ ತೊಜ್ಪಾವುದುಲ್ಲೆ. ಫ್ರೆಂಡ್ಸ್ ದೇವಸ್ಥಾನದ ಉಲಾಯಿಡ್ ಪೂರ ಮಸ್ತ್ ಜನ ಇರ್ತಾರೆ ಅಂಚೆ ಜಾಸ್ತಿ ಪಾತೆ ರೆಡ್ಡಿ ಆಯ್ಜಿ ಅಂತ ಫಸ್ಟ್ ಬತ್ತಿನತ್ತೆ ಒಂಚೂರು ಅಭ್ಯಾಸ ಆಯ್ರಂಡು. ಸೊ ಇತ್ತೆಂಕುಲು ಚೆಂಡದ ಕಂಡು ನಡ್ತೊಂದು ಪೋಂದುಲ್ಲ ಜಾತ್ರೆ ಒಂಜಿ ಕೋಡ್ ಹಿಡ್ದೀತೆ. ಸೊ ಪೂರ ತೊಚ್ಪಾವನಿಕ್ಲಾಗಿತ್ತೆ. ಸೊ ಸುರು ಕೊಂಜಿ ತ್ರಿಶಾಗ್ ಚರ್ಮುರಿ ಬೋರ್ಡ್ ಬಂಡಲ್ಲ ಅಂಚ ಚರ್ಮುರಿ ದಡೆ ಬತ್ತ ಚರ್ಮುರಿ ಬೊಕ್ಕ ಅಂಚೆ ಕರ್ಮು ಜ್ಯೂಸ್ ಉಂಡು ಅಮ್ಮನಕುಲು ಕರ್ಮು ಜ್ಯೂಸ್ ಪರಂದುಂಡರು. ಸೊ ಚರ್ಮುರಿ ಬೊಕ್ಕ ಕರ್ಮು ಜ್ಯೂಸ್ ಆಯಿ ಬೊಕ್ಕ ತಿರ್ಗುಲು ದೇವಸ್ಥಾನ ಪೂರ ತಿರ್ಗಿದ ಆಯಿ ಬೊಕ್ಕ ಚೂರು ಬಡ ಆತ್ಲ ಕಾಪು ಮಾತೆರೆ ಅಂಚ
ಕರ್ಮು ಜ್ಯೂಸ್ ಬೊಕ್ಕ ಚರ್ಮುರಿ ತಿಂದು ಖುಷಿ ಆಂಡ್. ಸೊ ಮುಲ್ಪ ಪುರದಾಲ ದೆತೊಂಡ್ರೆಜ್ಜಿ ಅಂಡಲ ತ್ರಿಶಾಲ ಸರಿತಲ ಒಂಚೂರು ನಿಲ್ಕೊಂದುಲ್ಲೇರು ಪೂರ ಅಲ್ಪ ಅಲ್ಪ. ಸೊ ದೆತೊಂಡ್ರೆತ್ತಿನ ದೆತೊನಡಿ ಆನೊಂಚೂರು ವಿಡಿಯೋ ಮಂತೊಂದು ಲಂಚಿಂಚಿ ತೋಚ್ಪೋಂದು ಪೂರ. ಸಂತೆ ತಿರ್ಗೋಂದು ಒಂಜಿ ವಸ್ತು ತುಯ್ಯರ್ ತಿಕ್ಕುಂಡು ಇಂದು ದಾದ ಪಂಡ ಬೆರಿಕೆರ್ಮೆರ ಪುರ ದುಬೈಡ್ ಒರಿಯಪ್ಪುನ ಅಂಚಾದ ಬೆರಿಕೆರ್ಮೆರ ಏರ್ಲಜ್ಜಿ ಅಂಚ ಒಂಜಿ ದೆತೊನೊಂದುಲ್ಲೆ. ಸೊ ಮಂಜಲ್ದ ಒಂಜಿ ಕೊರ್ಲೆ ಪಂತ ಕೇಂಡಾರಡ ದೆತ್ತು ಕೊರಿಯೇರಿ. ಸೊ ನನ್ನ ಒಂದೇನು ಕೊನೋದು ದುಬೈಡು ಬೆರಿಕೆರ್ಮೆರೆ ಎನ್ನ ಬೇತೆಕಣತ್ತು. ಜಾಯಿಂಟ್ ವೀಲ್ ಪುರ ಬಾರಿ ತಿರ್ಗೊಂದುಂಡು ಅಂಡಲ ಜಾಸ್ತಿ ಜನ ಇಜ್ಜೆರ್ ಒಂಜಿ 2 ಜನನ ಕುಲ್ಲ ತಿರ್ಗೊಂದುಲ್ಲೆರ್. ಸೊ ಇನಿ ಲಾಸ್ಟ್ ದಿನ ತಂಚಾದು 8 ಜನ ಇಜ್ಜಿ. ಜೋಡು ನಲ್ಲಿ ಬುಲೆ ಆಯ್ ಸವಾಸ್ ಯಸ್ ಹಾ ವಾಹ್ ಸವಾಸ್. ಸೊ ಇಡೆ ಮುಟ್ಟನಿಕ್ಕಲು ಪುರಲ್ದ ವಿಡಿಯೋ ತುಯ್ಯಾರು. ಸೊ ಈ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಆದಿಪ್ಪು ಬಂದು ಎನ್ನುವೆ ಇಷ್ಟ ಆದಿತ್ತು ನಾ ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮಾಡ್ಪ್ಲಿ. ನನಂಜಿ ಹೊಸ ವಿಡಿಯೋದೊಟ್ಟಿಗೆ ತಿಕ್ಕಗ 10 ಬಾಯ್ ಬಾಯ್.